ಎಣ್ಣೆ ಬೆಚ್ಚ ಮಲ್ಪುಗ ತೆಕ್ಕಿದಿರೆ ಓಮ ಬೊಕ್ಕ ಎಣ್ಣೆ ಪಾಡ್ದು ಲಾಯ್ಕ್ ಮಲ್ತ್ ಬೆಚ್ಚ ಮಲ್ಪೊಡು ಉಂದೆನ್. ಕಲೆ ಮಾಯ ಆದ್ ಪೋಪುಂಡು ಉಂದು. ಐನ್ ಅಪ್ಪಳ ಕೊರ್ಪರಿ ಪಂದ್ ಕೇಂಡೆ ನಾಚಿಕೆ ಬುಡ್ದು. ಐಕ್ ಅಕುಲು ಮಸ್ತ್ ಎಡ್ಡೆ ಜನೊಕುಲು. ಐನದ ಬದಲು ಎಂಕ್ ಪತ್ತ್ ಕೊರ್ತೆರ್. ಖುಷಿ. ಯಾನ್ ತುಂಡಾಯಿನ ಹಪ್ಪಳ ತಿನೊಂದುಲ್ಲೆ. ಸೌಂಡ್ ಬರ್ಪುಂಡುಲೆ. ಹಾಯ್, ಯಾನ್ ನಿಕಲೆಗ್ ಇನಿ ಒಂಜಿ ಮರ್ದ್ ತೋಜಾವೆ, ಮನೆ ಮದ್ದು. ಅವು ದಾಯೆಗ್ ಪಂಡ ಬೆಚ್ಚ ತಾಗೊಂಡತೆ ನಮಕ್, ಐಕೋಸ್ಕರ. ಬೆಚ್ಚ ತಾಗಿನ ಚುರ್ಲ ಕಲೆ ಒರಿಯಂದಿಲಕ್ಕ ಉಂದೆಟ್ ಮರ್ದ್ಡ್ ಗುಣ ಆಪುಂಡು. ಮಾತ್ರ ನಮ ಏನ ಮಲ್ಪೊಡು ಪಂಡ ಗಾಯಗ್ ಜಾಸ್ತಿ ನೀರು ಪೂರ ಪಾಡ್ರೆ ಬಲ್ಲಿ, ನೀರು ಪಾಂಡ ಅವೆನ್ ಒಚ್ಚಿದ್ ದೆಪ್ಪೊಡು. ಅದಗ ಉಂದು ಬೇಗನೆ ಗುಣ ಆಪುಂಡು. ಅವು ಏನ ಮರ್ದ್ ಪಂದ್ ಯಾನ್ ನಿಕಲೆಗ್ ಪನ್ಪೆ. ಎನ್ನ ಮಾಮಿ ಮೊರಣಿ ಯಾನ್ ಚೂರು ಪಿದಯಿ ಪೋದಿತ್ತೆ. ಅದಗ ನುಪ್ಪುದ ಕರಕ್ ಚೊಂಬು ಮುರ್ಕಾದ್ ನೀರ್ ಗೇದಿನಿಗೆ. ನೀರ್ ಗೆಪ್ಪನ ಅರ್ನ ಕೈ ತಾಂಟುದು ಅವು ನೀರ್ ಅರ್ನ ಕಾರ್ಗ್ ಬೂರ್ದಿನಿ. ತೋಜಾವೆ ನಿಕಲೆಗ್ ಅವು ಗಾಯ ಎಂಚ ಆತುಂಡು ಪಂದ್. ಅರ್ ಅದಾಗನೆ ಪೋದು ಐಕ್ ನೀರ್ ಪಸುದೆರ್. ಅವು ಅಂಚಾದ್ ಒಂಚೂರು ಗಾಯ ನೀರ್ ಬೈದುಂಡು. ನೀರ್ ಬತ್ತುಂಡಲ ಅವು ಉಂದು ಎಣ್ಣೆನ್ ಮುಟ್ಟಾಂಡ ಉಂದು ಮಸ್ತ್ ಪಿರಾಕುಡ್ದಿಂಚಿ ಮಸ್ತ್ ಕಾಲದ ದುಂಬುಡ್ದಿಂಚಿ ಮಲ್ತೊಂದಿತ್ತಿನ ಉಂದೊಂಜಿ ಇಲ್ಲಡೆ ಮಲ್ಪುನ ಮರ್ದ್. ಆರೆ ಬೊಕ ಪಂಡೆರ್ ಉಂದೆನ್ ಮಲ್ತ್ ಕೊರು ಎಂಕ್ ಪಂದ್. ಯಾನ್ ದುಂಬುಲ ಅಕುಲು ಅವೇ ಮರ್ದ್ ಮುಟ್ಟವೊಂದಿತ್ತೆರ್. ಎನ್ನ ಅಜ್ಜಿಲ ಮುಟ್ಟವೊಂದಿತ್ತೆರ್ ಅವು ಎಂಕಲೆ ಗೊತ್ತುಂಡು ಬೆಚ್ಚ ಪೂರ ತಾಗಿನೆಕ್. ಎಂಕ್ ಒರ ಇಡೆಗ್ ಬೆಚ್ಚ ರಟ್ಟುದಿತ್ತಿನಿ ಎಣ್ಣೆ. ಐಕ್ ಅವೇ ಮರ್ದ್ ಯಾನ್ ಮಲ್ದಿತ್ತಿನಿ. ಐಟ್ ಬೇಗ ಗುಣ ಆತುಂಡು. ಇತ್ತಿತ್ತಲೆ ಕಲೆ ಗಿಲೆ ದಾಲ ಇಜ್ಜಿ. ಕಲೆಲ ಪೋಪುಂಡು ಪೂರ. ನಮಕ್ ಮೋನೆಗ್ ಕೆಲವು ಸರಿ ಒಗ್ಗರಣೆ ಪೂರ ಕೊರ್ನಲ ರಟ್ಟುಂಡು. ರಟ್ಟುನಗ ಅವು ಎಣ್ಣೆ ತಾಗಂಡ ಬೇಗ ಗುಣ ಆಪುಂಡು. ಅವು ಎಣ್ಣೆ ಎಂಚಿನಂದ್ ಯಾನ್ ನಿಕಲ್ನೊಟ್ಟಿಗೆ ಇತ್ತೆ ಶೇರ್ ಮಲ್ಪುವೆ ಎಂಚ ಮಲ್ಪುನು ಪಂದ್. ಅಂಚ ಎನ್ನ ಮಾಮಿನ ಗಾಯಲ ತೋಜಾವೆ ನಿಕಲೆಗ್ ಏತ್ ಆತುಂಡುಂದು. ಬೊಕ್ಕ ಬೊಕ್ಕೊಂಜಿ ದಾದ ಪಂಡ ಕಿರಿಂಗ್ದ ಹಪ್ಪಳ ಎಂಚ ಮಲ್ಪುನು ಪಂದ್ಲ ಯಾನ್ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪುವೆ. ಅಂಚ ವೀಡಿಯೋ ನಿಕುಲು ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತೂಲೆ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಇತ್ತೆ ಯಾನ್ ನಿಕಲ್ಗ್ ಅವು ಎಣ್ಣೆ ಎಂಚ ಬೆಚ್ಚ ಮಲ್ಪುನು ಪಂದ್ ತೋಜಾವೆ ಫಸ್ಟ್. ಉಂದು ತೆಕ್ಕಿದೆರೆ ಉಂಡು ತೂಲೆ, ಪೆಲಕಾಯಿದ ಗಟ್ಟಿ ಮಲ್ಪುವ ನಮ. ತೆಕ್ಕಿದಿರೆತ ಕೊಡಿ ಇಪ್ಪುಂಡು, ಒಂಥರ ಕೆಂಪು ಕೆಂಪು ಕಲರ್ ಇಪ್ಪುಂಡು ಒಂಥರ. ಈ ಕಲರ್ ದ ಇರೆನ್ ಕಟ್ ಮಲ್ತುದು ಕನೊಡು. ಯಾನ್ ಕಟ್ ಮಲ್ತುದು ತಾರೆದ ಎಣ್ಣೆ ಅವು ತೆಕ್ಕಿದಿರೆ ಬೊಕ ಓಮ ಪಾಡ್ದ್ ಎಣ್ಣೆ ಬೆಚ್ಚ ಮಲ್ಪೊಡು. ಏತ್ ಬೆಚ್ಚ ತಾಗುದಿನ ಗಾಯಲ ನೆಟ್ಟ್ ಗುಣ ಆಪುಂಡು. ಪಂಡ ನಮಕ್ ಕಿಂಜ ಮಟ್ಟುಡು ಆಯಿನ ಗಾಯ, ಮಲ್ಲ ಮಲ್ಲ ಬೆಚ್ಚ ತಾಗಿನ ಅತ್ತ್. ಉಂದೆನ್ ಇತ್ತೆ ಗ್ಯಾಸ್ ಡ್ ದೀತೆ. ನೆತ್ತ ಕಲರ್ ತೂಲೆ ಚೇಂಜ್ ಆಪುಂಡು. ತೆಕ್ಕಿದಿರೆತ ಕಲರ್ ನಮನ ಗಟ್ಟಿಲ ಅಂಚನೆ ಪೆಲಕಾಯಿದ ಗಟ್ಟಿದ ಮಿತ್ತ್ ಭಾಗ ಕೆಂಪು ಕೆಂಪು ಆಪುಜ. ಉಂದು ಕೊದ್ದಿದ್ ಚಪ್ಪೆರೆ ದೀತೆ ಯಾನ್ ಎಣ್ಣೆ. ಎಣ್ಣೆದ ಕಲರ್ ತೋಜಾವೆ ನಿಕಲೆಗ್ ಎಂಚ ಉಂಡು ಪಂದ್. ಒಂಥರ ರೆಡ್ ಪಿಂಕ್ ಮಿಕ್ಸ್ ಆತಿನಂಚ ಉಂಡು ಕಲರ್. ಒಂತೆ ಕಿಂಜ ಪೂರ ಬೆಚ್ಚ ತಾಗಿನ ಗಾಯೊಗು ಬಾರಿ ಎಡ್ಡೆ ಆಪುಂಡು. ಒಂಜಿ ಚೂರುಲ ಕಲೆ ಒರಿಯುಜಿ. ತೂಲೆ ಇಂಚ ಎಣ್ಣೆ ರೆಡಿ ಆತುಂಡು. ಉಂದು ಎಣ್ಣೆನ್ ಯಾನ್ ಒಂಜಿ ಬಡ್ಸ್ಡ್ ಮುರ್ಕಾದ್ ತೋಜಾವೆ ನಿಕಲೆಗ್ ಎಂಚ ಕಲರ್ ಬರ್ಪುಂಡು ಪಂದ್. ಬೊಕ ನಮ ಗಾಯೊಗ್ಲ ನೆಟ್ಟೆ ಮುಟ್ಟಾವೊಡು. ಗಾಯಗ್ಲ ದಾಲ ತಾಗುಜಿ. ಅಲ್ಲೆನ ಮಾಮಿಗ್ ಚೂರು ಬೆಚ್ಚ ತಾಗ್ದಿನಿ ಪಂಡ ನೀರ್ ಕೈ ಜಾರ್ದ್ ಬೂರ್ದಿನಿ. ಒಂಚೂರು ಬೆಚ್ಚ ಆತುಂಡು. ಇಕಲೆ ಉಂದು ಮರ್ದ್ ಮುಟ್ಟವೊಂದುಲ್ಲೆರ್. ಮಸ್ತ್ ಬೇಗ ಗುಣ. ಉಂದು ನಿಕುಲ್ಗ್ ಕಪ್ಪು ಕಪ್ಪು ಪಂಡ ಉಂದಾತಿಂದ್ ಎನ್ನೊಡ್ಚಿ ಮರ್ದ್ ಮುಟ್ಟದ್ ಕಲರ್ ಅಂಚ ಆತಿನಿ. ಬೊಕ ಗಾಯ ಬೇಗ ಗುಣ ಆತುಂಡು. ಅವು ಕೆಂಪು ಕೆಂಪು ಉಪ್ಪುಂಡತೆ ಮರ್ದ್ ಅಂಚಾದ್ ಅಲ್ಪ ಕಪ್ಪು ಕಪ್ಪು ತೋಜೊಂದುಂಡು ನಿಕಲೆಗ್. ಬೇಗ ಗುಣ ಆಪುಂಡು ಮಾತ್ರ ಗಾಯ. ಬೇತೆ ಓಲ ನೀರ್ ಪೂರ ಪಾಡ್ರೆ ಬಲ್ಲಿ ನೆಕ್ಕ್. ನೀರ್ ತಾಗಂಡ ಮಾತ್ರ ಗಾಯ ಉಂದಾಪುಂಡು. ಬೊಕ ನೀರ್ ತಾಗಂಡಲ ಕುಂಟುಡು ಪಕ್ಕ ಅದಗನೆ ಒಚ್ಚಿ ದೆಪ್ಪುಲೆ. ಬೊಕ ಉಂದು ಮರ್ದ್ ಮುಟ್ಟಲೆ. ಆಯಿನಾತ್ ಬೇಗ ನಿಕಲ್ನ ಬೆಚ್ಚ ತಾಗಿನ ಗುಣ ಆಪುಂಡು ಗಾಯ. ಕಿರಿಂಗದ ಹಪ್ಪಳಗ್ ಫಸ್ಟ್ ಕಿರಿಂಗ್ ಬೇಯ್ಪಾದ್ ಅವೆನ್ ಸರಿ ಕಡೆರೆಲ ಆಪುಂಡು. ಇಜ್ಜಿಂಡ ಮೆತ್ತುಂಡಲ ಮೆತ್ತುದು ಇಂಚ ಉರುಂಡೆ ಮಲ್ಪೊಡು ನಮ ಕಿರಿಂಗ್ದ ಹಪ್ಪಳ ಮಲ್ಪರೆಗ್. ಬೆಲ್ಲ ಬೋಡಾಂಡ ಪಾಡೊನೊಲಿ, ಎಡ್ಮೆ ಬೋಡಾಂಡ ಪಾಡೊನೊಲಿ ನೆಕ್ಕ್. ಇಂಚ ಉರುಂಡೆ ಪೂರ ಮಲ್ದೆರ್. ಉಂದು ಎನ್ನ ಯಾನ್ ಮಲ್ದಿನ ರೆಸಿಪಿ ಅತ್ತ್. ಬೇತೆಕುಲು ಮಲ್ಪುನೇನ್ ಯಾನ್ ನಿಕಲ್ನೊಟ್ಟು ಒಂಚೂರು ವೀಡಿಯೋ ಶೇರ್ ಮಲ್ಪುಗ ಪಂದ್ ಉಂದು ಮಲ್ತೊಂದುಲ್ಲೆ. ಹಪ್ಪಳ ಒತ್ತುನೆ ಇಂಚ ತೂಯರತ್ತೆ ನಿಕುಲು. ಅಗಲ ಪೂರ ರೆಡಿ ಆತುಂಡು. ಐಡ್ದ್ ಬೊಕ್ಕ ಯಾನ್ ಹಪ್ಪಳದ ವಿಡಿಯೋ ಮಲ್ಪೆ ಪಂದ್ ವಿಡಿಯೋ ಮಲ್ತೊಂದು. ಹಪ್ಪಳ ಒಂಜಿ ಮೂಜಿ ದಿನ ಸರಿ ದೆಂಬುಡು ನುಂಗೊಡಾಪುಂಡು. ಇಂಚ ಪ್ಲಾಸ್ಟಿಕ್ ಡ್ ಮೆಲ್ಲಗೆ ಇಪ್ಪೊಡು ಅದ ಹಾಲಾಪುಜಿ ದಾಲ ಆಪುಜಿ ಹಪ್ಪಳ ಲಾಯ್ಕ್ ಆದ್ ಬರ್ಪುಂಡು. ನೆಕ್ ನೀರು ಪಾಡ್ರೆ ಇಜ್ಜಿ ಕಡೆನಗ ಕಿರೆಂಗನ್ ದುಂಬಾನಿ ಪೂರ ಕ್ಲೀನ್ ಮಲ್ತ್ ದೆಕ್ಕ್ದಿದೆ ಆನಿಯನ್ಲ ಆಪುಂಡು ಯಾನ್ ಪನ್ನಿ ದುಂಬು ಅಂಚ ಮಲ್ತೊತ್ತಿನ ಐಕೋಸ್ಕರ ಪನ್ಪೆ. ಬೊಕ ಸರಿ ಬೇಯ್ಪಾದ್ ಚೂಲಿ ದೆತ್ತುದು ಐತ ಉಲಯಿದ ಕಿರೆಂಗನ್ ಕಡೆದ್ ರೆಡಿ ಆಪುಂಡು. ಅಲ್ಲೆಂದು ಹಪ್ಪಳ ನುಂಗುದಾಯಿ ಬೊಕ್ಕ ಎಂಚ ಉಂಡು ತೂಲೆ. ಇಂಚ ಆಪುಂಡು ಕಡಕ್ ಆಪುಂಡು ಗಟ್ಟಿ ಆಪುಂಡು. ದುಂಬು ಎಂಕುಲು ಉಂದೆನ್ ಪುಸ್ತಕದ ಇಡೆಟ್ ದೀಪಿನಿ ಅದಗ ನೈಸ್ ನೈಸ್ ಸರಿ ನಸೆ ಆಪಿನಿ. ನಸೆ ಆಂಡ ತಿಂಡ್ರೆ ಎಡ್ಡೆ ಆತುಂಡು ಬರ್ಸ ಪೂರ ಬನ್ನಗ. ಎಂಕಲೆ ದುಂಬು ರಡ್ಡ್ ರಡ್ಡ್ ಡಬ್ಬೆ ಹಪ್ಪಳ ಮಂತೊತ್ತಿರಿ ಇತ್ತೆ ಮಲ್ಪುಜೆರ್ ಕಿರೆಂಗೆ ನಡ್ಪುಜಿ ಹಪ್ಪಳ ಮನ್ಪುನು ಒಲ್ತುರ್ದು. ಇತ್ತೆ ಜನಲ ಇಪ್ಪುಜೆರ್ ಎಂಕುಲು ದುಂಬು ಜೋಕುಲು ಪೂರ ಮಸ್ತ್ ಇಪ್ಪುನಗ ಅಂಚ ಮಲ್ತೆರ್. ಉಂದು ಯಾನ್ ಮಲ್ದಿನ ಅತ್ತುದು ಇಲ್ಲಡ್ ಅಂಚಾದ್ ಉಂದು ಎಂಕ್ ಪಂಡೆ ಎಂಕ್ ಒಂಚೂರು ವಿಡಿಯೋ ತೋಜಾರೆ ಬೋಡು ಎಂಕ್ ಒಂಜಿ ಐನ್ ಹಪ್ಪಳ ಕೊರ್ಪರಿ ಪಂದ್ ಕೇಂಡೆ ನಾಚಿಕೆ ಬುಡ್ದು. ಐಕ್ ಅಕುಲು ಮಸ್ತ್ ಎಡ್ಡೆ ಜನೊಕುಲು ಐನದ ಬದಲು ಎಂಕ್ 10 ಕೊರ್ತೆರ್. ಖುಷಿ ಆಂಡ್ ಅದಗ ಯಾನ್ ಎನ್ನಿಯೆ ಮಲ್ಲೆಜ್ಜಿ ಕೇನ್ನೆಕ್ ಒಂಜಿ ಈತಂಡ ಕೊರಿಯೆರತ ಅಂದ್. ಅಂಚ ಉಂದು ಹಪ್ಪಳನ್ ಕಾಯಗ ನಮ ಸುಮಾರು ಉಂಡು ಹಪ್ಪಳ. ನೆಕ್ ಚೂರು ಬೆಲ್ಲ ಪಾಡ್ದೆರ್ಗೆ ಬೊಕ ಎಡ್ಮೆ ಪೂರ ಪಾಡುವೆರ್ ಅಕುಲು ಪಾಡ್ತಿಜೆರ್. ಎಂಕಲೆ ದುಂಬು ಮಲ್ಪನಗ ಎಡ್ಮೆ ಪೂರ ಪಾಡೊಂದಿತ್ತ. ಎಂಕಲೆ ಈ ಟೈಮುಡು ಉಂದೆ ಬೇಲೆ ಇತ್ತಿನಿ ಕಿರೆಂಗ್ ಅರ್ಪುನು ಬಯ್ಯಡ್ ಕಿರೆಂಗ್ ಅರ್ತ್ ಕನ್ಪಿನಿ ಮನದಾನಿ ಕಾಂಡೆ ಬಯ್ಯಡ್ ಲುಂಬುದು ಪೂರ ಕರಕ್ ಪಾಡ್ದ್ ದೀಪೆರ್. ಮನದಾನಿ ಕಾಂಡೆ ಬೇಗ ಬೇಯ್ಪೊನ್ ಬೊಕ ಮೆಪ್ಪರೆ ಐನ್ ಕಿರೆಂಗನ್ ಮೆತ್ತುದು ಇಂಚ ಕೆಲವೆರ್ ಕಡೆವೆರ್ ಮೆತ್ತುದು ಉಂಡೆ ಮಲ್ತುದು ಎಂಕ್ ಫುಲ್ ವೀಡಿಯೋ ತೋಜಾರೆ ಆಜಾತೆ ನಿಕಲ್ಡ. ಅಂಚಾದ್ ಯಾನ್ ಈತ್ ಆಂಡಲ ನಿಕಲ್ನ ಒಟ್ಟು ಶೇರ್ ಮಲ್ಪುವೆ ಪಂದ್ ಮಲ್ತೊಂದುಲ್ಲೆ. ಎಣ್ಣೆ ಪಾಡೊಂಡೆ ಎಣ್ಣೆ ದೀಯೆ ಗ್ಯಾಸ್ ಆನ್ ಮಲ್ತೆ. ಎಣ್ಣೆ ಸರಿ ಬೆಚ್ಚಾಡ್ ಐಡ್ ಬೊಕ್ಕ ಹಪ್ಪಳ ಕಾಯಗ. ಎಣ್ಣೆ ಬೆಚ್ಚಾತುಂಡು ಪಾಡ್ವೆನ ಹಪ್ಪಳ ನೆಕ್ಕ್. ಉಂದು ಬೇತೆ ಹಪ್ಪಳದ ಲೆಕ್ಕ ಉಬ್ಬುದಲ ಬರ್ಪುಜಿ ಜಾಸ್ತಿ ಮಲ್ಲಲ ಆಪುಜಿ ನಮ್ಮ ಉರ್ದು ಹಪ್ಪಳದ ಲೆಕ್ಕ. ಏತ್ ಮಲ್ಲ ಇಪ್ಪುಂಡು ಅತೇ ಮಲ್ಲ ಇಪ್ಪುಂಡು. ದುಂಬು ಎಂಕುಲು ಉಂದೆನ್ ಇತ್ತೆ ಪೂರ ಎಣ್ಣೆಡ್ ಕಾಯೊಂದು ದುಂಬು ಎಂಕುಲು ಬೊಂಜೋಡು ಕಾಯೊಂದು ಇತ್ತಿನಿ. ಕಾಯುಂಡು ಬೇಗ ಅದ ಕಲರ್ ಇಂಚ ಆನಗ ಗೆಪ್ಪೊಡು. ಎಣ್ಣೆ ಸರಿ ಪೂರ ಅರ್ತ್ ದೆಪ್ಪುವೆ ಅದನ್ನ ಒಂಜಿ ಪಾಡುವೆ. ದುಂಬು ಎಂಕಲೆಗ್ ಎಣ್ಣೆಡ್ ಕಾಯವನೇ ಗೊತ್ತುಂಡು ಒಂಜಿ ರಡ್ಡ್ ಸರ್ತಿ ಮಾತ್ರ ಎಣ್ಣೆ ಪೂರ ಮಸ್ತ್ ಪಿರಿಯ ಇತ್ತು ಜನ ಜಾಸ್ತಿ ಇತ್ತತೆ ಅಂಚದ ಎಣ್ಣೆಡ್ ಕಾಯೊಂದು ಇತ್ತಿಜೆರ್ ಎಂಕುಲು ದಿಕ್ಕೆಲ ಬೊಂಜೊ ಹೋಯ್ತುದು ಕಾಯೊಂದಿತ್ತ. ಅವೇ ಲೈಫ್ ಎಡ್ಡೆ ಇತ್ತು ನಿಜವಾದ್ ತೂವರೆ ಪೋಂಡ ಇತ್ತೆ ಎಡ್ದೆ ಜೋಕುಲಾಟಿಗೆ. ಚ ಕಾಯವೇ ಪೂರ ಹಪ್ಪಳ ಒಂಜಿ ನಲೈನ್ ಹಪ್ಪಳ ಕಾಯವೇ ಇತ್ತೆ ಪೂರ ಬೊರ್ಚಿ ಎಂಕಲೆ ಹೆಚ್ಚಾಪುಂಡು ಎಂಕುಲು ಮೂಜಿ ಜನ ಇಪ್ಪುನು. ತೂಲೆ ಹಪ್ಪಳ ಕಾಯ್ದು ರೆಡಿ ಆಂಡ್. ನಾಲೆ ಕಾಯನ್ ಪಂಡೆತೆ ನಾಲೆ ಕಾಯ ಇನಿ ಜಾಸ್ತಿ ಕಾಯೆರೆ ಪೋತುಜಿ. ಹಪ್ಪಳ ಶಬ್ದ ಬರ್ಪುಂಡು ಒಂಚೂರು ಬೆಚ್ಚ ಬೆಚ್ಚ ಉಂಡು ಒಂಚೂರು ಚಪ್ಪೆ ಆಯಿ ಬೊಕ್ಕ ಇಂಚ ಪಟ ಪಟ ತುಂಡಾಪುಂಡು ಹಪ್ಪಳ. ಯಾನ್ ತುಂಡಾಯಿನ ಹಪ್ಪಳ ತಿನೊಂದುಲ್ಲೆ ಇತ್ತೆ. ಸೌಂಡ್ ಬರ್ಪುಂಡು. ಉಂದೆನ್ನ ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿಪ್ಪುಂದೆನ್ಮೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದೆಂಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.